ಫ್ರೆಂಡ್ಸ್ ಇನಿ ನಮ್ಮ ಸಿಂಪಲ್ ಆದ ಒಂಜಿ ಸ್ಪೆಷಲ್ ಫಟಾಫಟ್ ಚಿಕನ್ ಫ್ರೈ ಮಲ್ಪುಗ. ಚಿಕನ್ ಫ್ರೈ ಮಲ್ಪೆರೆ ಚಿಕನ್ ಗೆ ತೊನ್ಗ ಐಕ್ ಮಂಜಲ್ದ ಪೊಡಿ, ಮುಂಚಿದ ಪೊಡಿ, ಕೊತ್ತಂಬರಿದ ಪೊಡಿ, ಗೊದ್ದುನ ಬೆಳ್ಳುಳ್ಳಿ, ಉಪ್ಪು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ. ನನನೆಕ್ ಚೂರು ನೀರು ಮೈತದು ಮುಚ್ಚಿದು ಕುಕ್ ಆವಡು. ಒಂಜಿ 7 to 10 minutes 75% ಚಿಕನ್ ಕುಕ್ ಆಂಡ ಯಾವು ಹೊರ ಓಪನ್ ಮಲ್ ತೂಕ. ಮುಚ್ಚಿದು ಚೂರು ಬೆಯ್ಯಡು. ಚಿಕನ್ 75% ಕುಕ್ ಆಂಡ್ ನನ ಗ್ಯಾಸ್ ಆಫ್ ಮಲ್ಪುಗ. ನನೊಂಜಿ ಬೌಲ್ಡ್ ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮುಂಚಿದ ಪೇಸ್ಟ್, ಮೈದಾ, ಕಾರ್ನ್ ಫ್ಲೋರ್, ಎಡ್ಡೆ ಮುಂಚಿದ ಪೊಡಿ, ಕೊತ್ತಂಬರಿದ ಪೊಡಿ, ಮಂಜಲ್ದ ಪೊಡಿ, ಗರಂ ಮಸಾಲ, ಒಂಜಿ ತೆತ್ತಿ, ಉಪ್ಪು, ಲೈಮ್ ಜ್ಯೂಸ್. ಚಿಕನ್ ಕುಕ್ ಮಲ್ದಿನ ಗ್ರೇವಿ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ಇಂದು ಮಂದ ಉಪ್ಪಿರ ಬಲ್ಲಿ ತುಳೆ ಕನ್ಸಿಸ್ಟೆನ್ಸಿ ಇಂಚ ಉಪ್ಪೊಡು. ನನ ಕುಕ್ ಮಲ್ದಿನ ಚಿಕನ್ ಈ ಮಸಾಲಾ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನನ ಒಂಜಿ ಪ್ಯಾನಡ್ ಆಯಿಲ್ ಕೊದಿರದೀಕ. ಆಯಿಲ್ ಕೊದಿನಗ ಮಸಾಲಡ್ ಮುರ್ಕೈನ ಚಿಕನ್ ಪಾಡ್ಗ. ಫೈವ್ ಮಿನಿಟ್ಸ್ ಫ್ರೈ ಆವಡು. ಮಗತದು ಪಾಡ್ಗ. ನನ 5 ಮಿನಿಟ್ಸ್ ಫ್ರೈ ಆಂಡ ಯಾವು ಗೆಪ್ಪುಗ. ಫ್ರೆಂಡ್ಸ್ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಟ್ಟುಗೋ ಬೆಲ್ ಐಕನ್ ಲಾ ಪ್ರೆಸ್ ಮನ್ಪುಲೆ. ನನ ಅಂದುವೆ ಆಯಿಲ್ಗ್ ಬೇವು ಸೊಪ್ಪು, ನಮ ಚಿಕನ್ ಮಿಕ್ಸ್ ಮಲ್ಪೆರೆ ಮಲ್ತನ ಮಸಾಲಾ ಪೇಸ್ಟ್ ಒರಿನ ಪೇಸ್ಟ್ ಆಯಿಲ್ಗೆ ಚೂರು ಚೂರು ಪಾಡೋಡು. ಇಂದು ಚೂರು ಫ್ರೈ ಆವಡು. ನನ ಇಂದು ಗೆತ್ತದು ಫ್ರೈ ಮಲ್ತನ ಚಿಕನ್ ದ ಮಿತ್ತು ಪಾಡ್ಗ. ಸ್ಪೆಷಲ್ ಫಟಾಫಟ್ ಚಿಕನ್ ಫ್ರೈ ರೆಡಿ.